ಮದ್ಮಲ್ ಗುರುವಾರ ಉಂಡದ ಮುಸ್ಲಿಂ ದೇವನೇ ಕಡ್ದು ದಾದಾ ಮಕ್ಕಳು ಈ ಜೋಕ್ಲೆಗೆ ಬಾರಿ ಅನ್ನ ಬಾರಿ ಶೋಕಿತ್ತು ಡ್ಯಾನ್ಸ್ ಯಾನ್ ಎನ್ನದನೆ ಇಜ್ಜಿ ಮೋಲು ಪ್ರತಿ ಹತ್ತು ಮೋಲು ಇವತ್ತು ಶೋಕು ಡ್ಯಾನ್ಸ್ Hey guys, namaste, ಮಾತೆಂಚಲ್ಲರು ಸೌಖ್ಯತ್ತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಥರ್ಸ್ಡೇ ಬಣ್ಣ ಬಕ್ರೀದ್ ಪ್ರಯುಕ್ತ ಮಾತ ಜೋಕ್ಲೆಗ್ಲ ರಜೆಯನ್ನ ಅಂಚೆನೆಯನ್ನ ಹಸ್ಬೆಂಡ್ಗಳ ರಜೆ. ಸೊ ಇಲ್ಲಡು ಇಲ್ಲರು ಅಂಚೆ ಇನ್ನು ಸಂಡೇದನೇ ಫೀಲಿಂಗ್ ಬರೋದೊಂದು ಅಂಚೆ ನೀನು ಥರ್ಸ್ಡೇ ಬಣ್ಣ ನಾನ್ ವೆಜ್ ಅನ್ನು ತಿನ್ಪುಜಾನು ಅಂಚೆ ಇನ್ನು ಪನ್ನೀರ್ ಮಸಾಲ ಮಂಕುಗ ಅಂದುಲ್ಲೇನು ಅಂಚೆ ನೀ ಬಯ್ಯ ಅನ್ನ ಮೈತಿದಿನ ಹೊಸ ಇಲ್ಲಕ್ಕೆ ಹೋಗಿಲ್ಲ ಇಂಕರು ಅಂಚೆ ಇಂಥ ಬ್ಲಾಗ್ ನಿಕ್ಲಿಗೆ ಮೈತಿದ ಹೊಸ ಇಲ್ಲೆಲ್ಲ ಕುದಿರತಿಕ್ಕನು ಅಂಚೆ ನೀನು ನಾನೊಂದು ಪನ್ನೀರ್ ಮಸಾಲ ಮಂತೊಂದಿಲ್ಲೇನು ಅವಳ ಮಂಕನ ಇಂಥ ವೀಡಿಯೋ ಹಿಡಿದನು. ಸೊ ಬರ್ಸದಲ್ಲಿ ಶೋಕು ಹೆಡ್ ಖಾಲಿ ಒಂಜಿ ಮಾಟುಂಡು ಅಂಚೆ ಅಲ್ಪ ಒಂಜಿ ಪೋದು ಶಾಪಿಂಗ್ ಮಂತ್ ಬತ್ತೆ ಎಲ್ಲಿಯ ಮಟ್ಟದ ದುಂಬು ಪೂರ ಯಾನು ರೇಟು ದುಪ್ಪುಜೆ ಡೈರೆಕ್ಟ್ ದೇತೊಂದು ನಿತ್ಯ ಅಪಗ ಎಂಕ್ಲಿಗೆ ದುಂಬು ಕಮಿಟ್ಮೆಂಟ್ ಇಚ್ಚಾಂಡು ಏಪನ್ ಇಲ್ಲದೆತ್ತನ ಐದಕ ಪ್ರತಿ ಒಂಜಿ ಎತ್ತ ನೆತ್ತ ಪಿರೋದ ರೇಟ್ ಇಂಚೆಂಚ ದೂಪಿನಿ ಅವನಿಗೆ ಗಾದೆ ಅಂಡತ ಮನೆ ಕಟ್ಟಿ ನೋಡು ಒಂದು ಮದುವೆ ಮಾಡಿ ನೋಡು ನಾವು ಗಾದೆ ಕರೆಕ್ಟಿಗೆ ದೇಪಣ್ಣ ಇಲ್ಲದೆತ್ತಿವಾಗ ಹಾಕ್ಲಿಕ್ಕೆ ಒಂಜಿ ಕಷ್ಟ ನಿಪ್ಪುಂಡು ಬಣ್ಣ ಹೌದಿಲ್ಲೋ ನಾವು ಪೂರ ಕಟ್ಟೆರೆ ಅಂದರೆ ಅಂಚೆ ದುಂಬು ಒಟ್ರಾಸೆ ರೇಟ್ ತೂ ನಿಜ್ಜಾನು ಇತ್ತೆ ಪ್ರತಿ ಒಂಜಿ ರೇಟ್ ತೂಪಿನಿ ಇಂಚ ಬಂತದ್ದು ಐತೆ ಪ್ರೈಸ್ ತೂಪಿನಿ ಏರ್ಕೊಂಡು ಒಂದು ಪಣ್ಣದು ತೂಪಿನಿ ಅಂಚೆ ಐತೆ ಒಂಜಿ ಪನ್ನೀರ್ ಪಾತೊಂದು ಬತ್ತೆ ತುಲೆ ಪನ್ನೀರ್ ಪಾತೊಂದು ಬತ್ತೆ ಪನ್ನೀರ್ ಇಂದಕ್ಕೆ 85 ರುಪೀಸ್ಗೆ ಯಾನು ರಡ್ಡು ಪ್ಯಾಕೆಟ್ ದೆತ್ತು ನೆಟ್ಟಿದ್ದೆ ಬಕ್ಕ ಒಂಜಿ ಪ್ಯಾಕೆಟ್ದ ರೇಟು ನಗನೆ ಬಕ್ಕ ಒಂಜಿ ಪ್ಯಾಕೆಟ್ ಯಾವ ನಂದು ಜೋಕ್ಲೆಗ್ ವೇಪಸ್ ಬಕ್ಕ ಐತ ಪನ್ನೀರ್ ಮಸಾಲದ ದೆತೊಂಡೆ ಬಕ್ಕ ಕಸೂರಿ ಮೇಥಿ ದೆತೊಂಡೆ ಅಂಚ ಬಕ್ಕ ಒಂಜಿ ಬರ್ಸಗೊಂಜಿ ಸ್ವೀಟ್ಸ್ ತಿನ್ನಿದ್ದೀನಿ ಅಂಚ ಒಂದು ಜೋಕ್ಲೆಗ್ ವೇಪಸ್ ಪೂರ ಪತ್ತೊಂದು ಬರ್ತೇನೆ ಇಲ್ಲ ಈತೆ ಕ್ಯಾಂಡು ಅವೇ ನಮ್ಮ ಇತ್ತೆ 500 ರೂಪಾಯಿ ಪೂರ ಲೆಕ್ಕನೇ ಇಜ್ಜಿ ದುಂಬು ಪೂರ 500 ರೂಪಾಯಿ ಪೂರ ನಮ್ಮಲ್ಲ ಅಮೌಂಟು ಇತ್ತೆ 500 ರೂಪಾಯಿ ಪೂರ ಹೊರ ಫೋನಾಗನೇ ಖರ್ಚಾದು ಬೇಕು ಇತ್ತೆ ತುಲಿ ಪನ್ನೀರ್ ಪಾಡೊಂದಿಲ್ಲೆ ಎಂಕ್ ಬಟಾಣಿ ತಿಕ್ಕಿಜಿ ಅಲ್ಪ ನಿಕ್ಕೊಂಜಿ ಬಟಾಣಿ ತಿಕ್ಕುದನ್ನ ಬಕ್ಕಲ್ಲ ಫಸ್ಟ್ ಕ್ಲಾಸ್ ಆಯ್ತು ಕಾಂಬಿನೇಷನ್ ಬಟಾಣಿ ತಿಕ್ಕಿಜಿ ಅಂಚೆ ಖಾಲಿ ಪನ್ನೀರಡೆ ಸುಧಾರಿಸೊಂದಿಲ್ಲೇನು ಇತ್ತೆ ಒಂಜೆ ಗಡಿಗೆ ಆಯ್ತಾ ಅಂಚ ಯಾವ್ದು ಎಂಕ್ಲೆ 4 ಜನಕ್ಕೆ ಪನ್ನೀರ್ ಮಸಾಲ ಇಸ್ ರೆಡಿ ಮನಸ್ಸು ಕುಲ್ಯ ಬಡವಡು ಸೊಯ್ ಇಚ್ಚಿ ಅಂಚ ಕಜಿ ಪೆಂಚಿ ಆತಂಗೆ ಟೇಸ್ಟ್ ಬಂತು ಸಾಲ್ಟ್ ಅಂದರೆ ಜಾಸ್ತಿ ಆತಂಗೆ ಅಡ್ಡ ಆತಂಗೆ ಅಂಚ ನನ್ನ ಒಂಜಿ ಬಯ್ಯನಗ ಬಕ್ಕೊಂಜಿ ಕೋಇನ್ಸಿಡೆನ್ಸ್ ಬಂಡ ಎನ್ನ ಮೈತಿದಿನೆಲ್ಲ ಪನ್ನೀರ್ ಮಸಾಲನಿಗೆ ಅಂಚೆ ಎಂಕ್ಲು ಆಡೆ ಈಗ ಮಾರ್ಕೆಟಿಗೆ ಪೋನಾಗ ಮೇರೆಗೆ ಕಾಲ್ ಬರ್ತಿತ್ತು ಎನ್ನ ಮೈತಿದಿನ ಆತನಾಗ ಮೈತಿದ್ದು ಬಂಡಲ್ಗೆ ಪನ್ನೀರ್ ಮಸಾಲ ಅಂದು ಆತ ಮೇರೆ ಬಂದಿರಿ ಎಂಕ್ಲೆಲ್ಲ ಪನ್ನೀರ್ ಮಸಾಲ ಅಂದು ಅಂಚ ಮತ್ತು ಮಧ್ಯಾಹ್ನದ 3 ನೊಂದುಲ್ಲ ರಾತ್ರದ ಪ್ಲಾನ್ ಅವಲೇ ಉಂಡುದೇ ಬರ್ಪಿನ ಅಂಚ ಎನ್ನ ಮೈತಿದಿನಲ್ಲ ಕೈ ಅಡಿಗೆದ ರುಚಿ ತೂದು ಬರ್ಪ ಅಂಚ ಓಕೆ ಅಂಕ ಉಂಪ ಜೋರು ಬಡ ಆತನು ಆಂಡಿಗೆ ರೆಡಿ ಯಾರಲ್ಲ ಮೇರ್ಲ ಉಂಟ್ಲೆ ಮ್ಯಾಚಿಂಗ್ ಅಂಚೆ ಒಂದು ಎಲ್ಲಿ ಮಗೆಲ್ಲ ಮ್ಯಾಚಿಂಗ್ ಬಾರ್ದು ಇದನ್ನೆಲ್ಲ ಉಂಟೆ ಪೂರ ಒಯ್ಯೆಲ್ಲ ಕಾತನು ಎಂಗ್ಲು ಪಂಡ ಅಂದ್ಯ ಇತ್ತೆ ಇಂದಿನ ಎಡ್ಡೆ ಗಮ್ಮತ್ತಾತಿನ ಮನ ಒಂಜಿ ಕ್ಯಾಟ್ರಿಂಗ್ ಇದೆಲ್ಲ ಕೊಂಡು ಒಂಜೆ ಯೂನಿಫಾರ್ಮ್ ಪಾಡ್ದು ಅಂಚ ಆಂಡು ರೆಡಿ ಆಂಡು ನನ್ನ ಪೂಪುನು ಅಲ್ಪ ಎನ್ನ ಮೈತಿದಿನೆಲ್ಲ ಬತ್ತ ಪೊಸತ್ ಎಂಟ್ರಿ ಬರೋದಿಲ್ಲ ಉಳ್ಳಾಯಿಗೆ ತುಲೆ ಇತ್ತೆ ಹೋಮ್ಟೂರು ತುಪ್ಪ ತುಲೆ ಎನ್ನ ಮೈತಿದಿನೆಲ್ಲ ಎಂಚೋಣದು ಸೂಪರ್ ಉಂಡು ತುಲೆ ಬ್ಯಾಕ್ ಕ್ಯಾಮ್ರಾ ಪಾಡ್ದು ತುಪ್ಪವೇ
ಕೆಲವು ಐಟಮ್ ಬರ್ತದೆ ಕಷಾಯ ಮಲ್ದೇರು ಮದ್ಮಲ್ ಇತ್ತೇ ಡಿಗ್ರಿ ಸೆಕೆಂಡ್ ಇಯರ್ ಅದ ಮೋಲ್ ನಾಚಿಕೆದ ಮುದ್ದೆ ಆನಿದ ಬರ್ಡೇದ ಗರ್ಲ್ ಮೋಲು ಆನಿ ಮೇಕಪ್ ಜಾಸ್ತಿ ಆಗ್ತದೆ ನಂದು ಗುಳ್ತದಿತ್ತಲ್ಲ ಮೋಲೆ ಮಕ್ಕಳ ಭಾರಿ ಶೋಕುಂಡು ಹಾಲ್ ಮಲ್ಲುಂಡು ಹಾಲ್ ಒಂಜಿ ಮುಲ್ಪ ಒಂಜಿ ಡೈನಿಂಗ್ ರೂಮ್ ದೀವಲ್ಲಿ ಮಕ್ಕಳಿಗೆ ಇತ್ತೆ ಪೊಸತ್ತು ಒಕ್ಕೆಲಾಯನ್ ಮಾತ್ರ ಮಕ್ಕಳ ಇಲ್ಲೊಕ್ಕೆಲಾಯನ್ನಾಗ ಹೆಂಗೆ ಆಯ್ಜಿ ಬರ್ರೆ ಅಂಚದ ಬೈಜ್ಜಾನು ಅಂಚ ಇನಿ ಪೊಸತ್ತು ಎಂಟ್ರಿ ಬರ್ಲಿ ಭಾರಿ ಶೋಕುಂಡು ಹಾಲ್ ಮಲ್ಲುಂಡು ಮಕ್ಕಳ ಎಂಕಲ ಹಾಲ್ ಈತ್ ಅಗೆಲ್ಲ ಇದ್ದೆ ಮಕ್ಕಳ ಒಂಜಿ ಎಕ್ಸ್ಟ್ರಾ ಒಂಜಿ ನೆಟ್ಟು ಒಂಜಿ ಎಕ್ಸ್ಟ್ರಾ ಒಂಜಿ ಉಂಡು ಪಕ್ಕೊಂಜಿ ನೆಟ್ಟು ಒಂಜಿ ಇತ್ತು ಸ್ಟ್ರೈಟ್ ಉಂಡು ಅಂಚದ ಮಕ್ಕಳಿಗೆ ಬಿಟ್ಟು ಒಂಜಿ ಡೈನಿಂಗ್ ರೂಮ್ ತನಕ ಮನ್ಕೋಲಿ ಭಾರಿ ಶೋಕುಂಡು ಸ್ವಲ್ಪ ಅದು ರಬಸ್ಸೋಡ ಪ್ರಿಪರೇಷನ್ ಆವೊಂದು ಒಂಜಿ ಕಬಾಬು ಬಕ್ಕೊಂಜಿ ಒಂದಿಂಚಿನಿ ಫ್ರೈಗೆ ಬಕ್ಕ ಅಮ್ಮ ಆಮೇಲೆ ಏನಿನ ಚಿಕನ್ ಪುಳಿ ಮಿಂಚಿಯ ಚಿಕನ್ ಸುಕ್ಕಗೆ ಬಕ್ಕ ಎಂಕ್ ತವತೆ ಗೊತ್ತಿಲ್ಲ ಪನ್ನೀರ್ಲ ಒಂದು ಶನಿವಾರ ವೈದ್ಯನೇ ಅಲ್ಲ ಬೊರ್ಲೂರು ತಿಂತಿದೆ ಅದೇ ಅಮ್ಮ ನೈಟ್ ಡಿನ್ನರ್ ಪಾರ್ಟಿ ತಿಲ್ಲಿ ಎಲ್ಲ ಮೈತಿದಿಲ್ಲ ಫಿಶ್ ಫ್ರೈ ಕಬಾಬ್ ಬಕ್ಕ ಎಂಕ್ ಪನ್ನೀರದೊಂಡು ಬಕ್ಕ ಒಂದು ತವತೆ ಗೊತ್ತಿಲ್ಲ ವನಸ್ಸಿಗೆ ಪುಲ್ಲಿಯರು ಮಕ್ಕಳು ಬಲ ಅನನ್ಯ ಅಲ್ಲ ಬಲ Понятно. ಎಂಕಲ್ ಎಲ್ಲಡು ಪಾತೆರ್ನ ಕಮ್ಮಿ ಅಮ್ಮ ಈರು ಪನ್ನೋಡು ಈರ್ನ ಮಗಕ್ಕೆ ಒಂತೆ ಪಾತೆರ ಬನ್ನೋಡು ಒಂತೆ ಪಾತೆರ ಬನ್ನೋಡು ಪಾತೆರ್ನ ಕಮ್ಮಿ ಯಾರು ಚೊರೆತಿ ಅದೇ ಇರೇಕು ಗುರುವಾರ ಉಂಡ ಇಜ್ಜ ಗುರುವಾರ ಉಂಡದ ಮುಸ್ಲಿಂ ದೇವನೇ ಕಡ್ದು ಸೂಪೇರು ಅತ್ತು ಇತ್ತೆ ಸೇಮ್ ಇತ್ತೆ ಅನನ್ಯ ಬಕ್ಕ ಗಾಯತ್ರಿ ನಮ್ಮ ಫೇಸ್ ಕಟ್ ಇತ್ತು ಒಂಜೇ ಲಕ್ಕ ಅದು ಕಲ್ಲರ್ ಬೇತನಲ್ಲ ಫೇಸ್ ಕಟ್ ಒಂಜೇ ಲಕ್ಕ ಅಂದ್ರೆ ಅಪ್ಪೆ ಮಗಲ್ಲ ಇಂಚಿರದಿಲ್ಲ ಗಾಯತ್ರಿ ಇಂಚಿದಿಲ್ಲ ಒಂಜೇ ಲಕ್ಕ ಫೇಸ್ ಕಟ್ ಅನನ್ಯ ಅಂತೆ ಬ್ಲ್ಯಾಕ್ ಗಾಯತ್ರಿ ಅಂತೆ ಫುಲ್ಲು ಹಾಂ ಒಂಜೇ ಲಕ್ಕೊಂಡು ಫೇಸ್ ಹಾಂ ಮೋಲ್ ಖಾಲಿ ಒಂದು ಎಂಚಿನ ಅಡಿಗೆ ಮನ್ಪುಲಾಗ ಖಾಲಿ ಮಾಡ್ತೀನಿ ಅದು ಫ್ರೈ ಮಾಡ್ತೀನಿ ಅಲ್ಲೇ ಟ್ವಿನ್ಸ್ ಲಾಗ ದೊಜ್ಜರ ಮಕ್ಕಳ ಅಪ್ಪೆ ಮಗಲಾಗ ದೊಜ್ಜರು ಅಕ್ಕಲ ಮೆಗ್ದಿಲಾಗ ದೊಜ್ಜ ಮಕ್ಕಳು ಈ ಜೋಕ್ಲಿಗೆ ಭಾರಿ ಖುಷಿ ಆಗ್ತೀಯ ಸ್ವಲ್ಪ ನಮ್ಮ ತಿತ್ತು ಒಪ್ಪಿನ ಅನನ್ಯ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ನೀರಿಜ್ಜಿದಾನೆ ನೀರು ಮಾಡಿದ್ರಿಗೆ ನನ್ನ ಬರ್ಸದ ನೀರಿಗೂ ಉಂಟುನೆ ಇಂಚ ಯಾನು ಇಂಚೆ ಡಿಸೈಡ್ ಮಂತಂದಿಲ್ಲ ಎಂಕ್ಲು ಇತ್ತಿನ ಫ್ಲಾಟ್ ನಲ್ಪದ ಸೇಲ್ ಮಂತದು ಇಂಚಿಗೆ ಸಿಗ್ತದೆ ಬಟ್ ಸ್ವಿಮ್ಮಿಂಗ್ ಪೂಲ್ ಉಂಟು ಎಂಗ್ಲ ಫ್ಲಾಟ್ ಸ್ವಿಮ್ಮಿಂಗ್ ಪೂಲ್ ಇಜ್ಜಿ This is for adults and that's for you. Okay. Nice light. टिप बरसा पानी पानी में आग लगाई
ಮಾಮ್ರನಿ ಅನ್ನ ಬಾರಿ ಶೋಕಿತ್ತು ಡ್ಯಾನ್ಸ್ ಯಾನ್ ಎನ್ನದನೆ ಮೋಲು ಪ್ರತಿ ಅತ್ತು ಮೋಲು ಏತು ಶೋಕ್ ಡ್ಯಾನ್ಸ್ ಮಾಡಲ್ಲ ಯಾನ್ ಬಕ ಕೂಡಲ್ಲ ಝೂಮ್ ಅಂತ ತೂತಿ ನಂಗೆ ಮೋಲೆ ಅನನ್ಯನಿ ಅಂಚಾದು ಇತ್ತೆ ಎಂಕ್ಲೊಂಜಿ ಏ ಡ್ಯಾನ್ಸ್ ಮಾಡ್ತದನ್ನ ಬರ್ಸಿ ಯಾನ್ ಉಲೆ ಹೋಗ್ನ ಇತ್ತೆ ಒಂಜಿ ಅನನ್ಯನೊಂಜಿ ಅನಿಸಿಕೆ ಒಂಜಿ ಹೊಸ ಇಲ್ಲಾಗ ಬರ್ತಿಬೇಕು ಒಂಜಿ ಮುನ್ಪ ಒಂಜಿ ಎಂಚಾಪುನು ಬಾರಿ ಜಾಲಿ ಆಪುನ್ಗೆ ಮೂಲು ಅಲ್ಪಪ್ಪುಣ ಒಂಚೂರು ಸಪುರ ಇತ್ತಲ್ಲ ತೇಡಿ ಬರ್ತೀನಿ ಖುಷಿ ಆಪುಂಡು ಮನೆ ದೂರ ಗೊತ್ತಾಪುಂಡು ಅಂಚನೆ ಇದೇ ತೋರ ಎತ್ತತ ಅನನ್ಯ ನಂಗೆ ದುಮ್ಮ್ಯಾನ ಇಂಚಿನೆತ್ತೆ ಗುಂಡು ಗುಂಡಾದು ಮತ್ತೆ ನಾನು ಒಂದು ಸಮಯದಲ್ಲಿ ಕಾಪೇನು ಗುಂಡು ಬೊಕ್ಕ ಜಾಸ್ತಿ ತೋರ ನಾನು ಅಲಿಪೆಲ್ಲ ಒಂದು ಐಕ್ಯಾನ ಈ ತೆಪ್ಪು ನಮ್ಗೆ ಬೆಸ್ಟ್ ಅದು ಅನನ್ಯ ಗುಂಡು ಅದು ಚಂಪಿಲ್ಲಲ್ಲ ಗುಂಡು ಮೋಲು ನಮ್ಮ ಪ್ರೇಕ್ಷಕ ಇಜ್ಜಲ್ಲ ಅಂದ್ರೆ ಒಂದೇ ಸಲ ವೈದಿನ ಬೈದಿರ ಮಸ್ತ್ ಸಲ ನನ್ನಟ್ಟಿ ಭಾರಿ ಶುಕ್ರ ಸೀನರಿ ಒಳ್ಳೆಗೆ ಗೊಬ್ಬರ ಪುರ ಎಡ್ಡೆ ಆಯ್ತಾ ನೆಟ್ಟಿ ಈ ಏರ್ನೊಟ್ಟಿಗೆ ಗೊಬ್ಬನ ಒರ್ತಿ ಗೊಬ್ಬಡ ಹುಲ್ಲು ಸೋನು ಅದು ಅನ್ಕೊಂಡೆ ಶೋಕುಣ್ಣದ ನೆಟ್ಟಿದ ಸೀನರಿ ಹಾಂ ಮೇರ್ ಬರ್ತೀರಿ ಎಲ್ಲ ಸ್ಟೂಡೆಂಟ್ ಬರ್ತೀರಿ ದೀಪಾ ಮೇಡಮ್ ಬನ್ನೊಂದು ಅದು ಶೋಕುಂಡು ತುಳಿ ಅಂತ MRP ಅಲ್ದ ಪುರ ತೂಜುಂಡು ತುಳಿ ಅಲ್ಪ ಲೈಟ್ ಇರ್ನ ಮೆಗ್ದಿನ ಹೊಸ ಇಲ್ಲಾಗ ಬರ್ತದೆ ಇರ್ನೊಂಜಿ ಅನಿಸಿಕೆ ಇಂಚ ನಮ್ದು ಇರು ಬಾತಿರು ಜರಿಗೆ ಮಸ್ತ್ ಜನ ಒಂಜಿ ಒಂದು ಸೀನರಿ ಸಿಟಿಗೆ ಕೈತಲುಂಡು ಊರೆಲ್ಲ ಕನ್ವೀನಿಯಂಟ್ ಪ್ಲೇಸ್ ಬೊಕ್ಕ ಸೀನರಿ ಬಾರಿ ಶೂಕುಂಡು ಯೂಸ್ ಎಡ್ಡೆಂಡು ನೇಚರ್ ಎಡ್ಡೆಂಡು ಬಾರಿ ಶೂಕುಂಡು ನೆಟ್ಟೆಡ್ದು ಉಂತುದು ನಮ್ಮ ತೂಂಡ ಈ MRP ಅಲ್ದ ಒಂದು ತೋಜುನ ಅಲ್ಪ ತುಳಿ ಅಲ್ಪ ಒಂಜಿ ಲೈಟ್ ಒಂಜಿ ನಿಕ್ಲಿಗೆ ಕ್ಯಾಮ್ರಾಡ್ ಬರ್ಪುನೆಜ್ಜೆ ಗೊತ್ತುಜಿ ಅಣ್ಣ MRP ಅಲ್ದ ಅಲ್ಪದ ಒಂದು ತೋಜುನು ಅಂಚ ಬಾರಿ ಶೂಕುಂಡು ಸೀನರಿ ಎಂಕ್ಲ ಮೊಲೆಗಂತೂ ಜಾಲಿ ಆಪುಂಡು ಗ್ಯಾಣ ಮೋಲು ಒರ್ತಿ ಪಾಪ ಮಿತ್ತು ಬರ ಇಲ್ಲ ಟೆರೆಸ್ಗೆ ಏರಾನಲ್ಲ ನೀವು ಜೋಕುಲಿತ್ತು ನಾನು ಬರೋ ಅಯ್ಯೋ ಎಂಕ್ಲಿಕ್ಕೆ ಎಲ್ಲಗ ಪೋನುಲ್ಲ ಮೈತಿದ್ದೀನಿ ಎಲ್ಲದ್ದು ಇದ್ದಡಿಯ ಊರುಡು ಒಂದು ರಿಕ್ಷಾ ದಿಕ್ಕೊಂದಿದ್ದು ನೆಟ್ಟೆ ಹಸು ದಿಕ್ಕೋಜಿಗೆ ಟೈಮಿಂಗ್ ಉಂಡಿಗೆ ಎಂಗ್ಲಂಚ ಅಲ್ಪಾಡ್ದು ಬತ್ತಿನ ಇಡೀ ಮುತ್ತ ನಡ್ಕೊಂಡು ಪೋಂದಿಲ್ಲ ಮಾರ್ರೆ ಒಂಜಿ ರಿಕ್ಷಾ ದಿಕ್ಕುದಿನ ಯಾವುದು ಬಕ ಟೈಮಿಂಗ್ ಆಯ್ಬೇಕ ಬಸ್ಸು ದಿಕ್ಕುಜಿಗೆ ತಿಕ್ಕಣ ಅಲ್ಲೇ ಅಲ್ಲ ಉಂಡು ರಿಕ್ಷಾ ತಿಕ್ಕಣ ಬಚ್ಚೋಣ ಅಂಡು ಫೈನಲಿ ಇಲ್ಲಾಗ ರೀಚ್ ಆಯ ಏತು ಗಂಟೆಗೆ ಹೋಗ್ತೀನಿ ನಮ್ಮ ಏತು ಗಂಟೆಗೆ 4:15 ಬಿದ್ದಾಡ್ದ ನೆಟ್ಟಿಡ್ದು ಅಂಚ ಇತ್ತೆ ಇಲ್ಲದ ಬತ್ತು ಪೊಗ್ಗುನಾಗ 9:30 ಅಲ್ಪ ಟೈಮ್ ಪೋಯಿ ನನಗೆ ಗೊತ್ತಾಯ್ಜಿ ಸೂಪರ್ ಇಲ್ಲಲ್ಲ ಎನ್ನ ಮೈತಿದಿನ ಅಂಚ ಅಮ್ಮನ ತೂದು ಭಾರಿ ಖುಷಿ ನನ್ನ ಮಾಮಿನ ಅಂಚ ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಇಂಚಿನ ಸಬ್ಸ್ಕ್ರೈಬ್ ಮನ್ಪೆ ಕುಜ್ಜಿ ಇಂಚಿನ ಮಾತೆ ನಮ್ಮ ಸರ್ಕಾರ ಕೀಪ್ ಸಪೋರ್ಟಿಂಗ್ ಬೈ